hello, namaste. Welcome back to my YouTube channel Aroma and More featuring Soumya. ನಿಗಳಿಗೆ ಆಲ್ರೆಡಿ ಟೈಟಲ್ ತುದು ಗೊತ್ತಾದಿಪ್ಪು ಯಾನ ಇನಿ ಒಯ್ತ ವೀಡಿಯೋ ಪಾಡೊಂದಿಲ್ಲ ಪಂದು ಇನಿ ಎಂಕಲ್ ಇಲ್ಲದ ಬೂತ ಸೊ ಅವಿನ ಎಂಚ ಮಲ್ದ ಪಂದು ಸ್ಮಾಲ್ ಕ್ಲಿಪ್ಸ್ ತಿತ್ತೊಂದೆ ಐಟೇ ಏತಾಪುನ ಅದು ಬೆಸ್ಟ್ ಪಾರ್ಟಿಗೆ ಟ್ರೈ ಮಾಡಿದೆ ಪ್ಲೀಸ್ ತೂತ್ ಪನ್ಲೆ ಎಂಚಾತನ್ ಪಂದು ಆಲ್ರೆಡಿ ಏರಣ್ಣ ಮಿಸ್ ಮಲ್ತೊಂದಿತ್ತನ್ನ ಬೊಕ್ಕ ನಿಗಲಿಲ್ಲಡು ದುಂಬು ನಿಗಲು ಇತ್ತೆ ಬಾಂಬೆಡ್ ಅಥವಾ ಬ್ಯಾಂಗ್ಳೂರು ಬೇತೆ ಬೇತೆ ದುಬೈಡ್ ಔಟ್ಸೈಡ್ ಕಂಟ್ರಿಡ್ ಮತ್ತು ಇಪ್ಪುನಗಲ್ ಮಿಸ್ ಮಲ್ತೊಂದಿತ್ತನ್ನ ನಿಗಲಿಗೊಂದು ಇಷ್ಟ ಅವು ಸೊ ಇಷ್ಟ ಅಂಡ ನಿಗಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮಲ್ಪಲೆ ನಾನು ಮಸ್ತ್ ಪಂಡ ಮಸ್ತ್ ಡೀಟೇಲ್ಡ್ ಆದಿಜ್ಜಿಲ್ಲ ನಮ್ಮ ಇಂಚ ಸೆಲೆಬ್ರೇಟ್ ಮಲ್ದ ಪಂದು ತೊಜಪಾಂದುಲ್ಲೆ ಬಲೆ ತೂಕ ಫಸ್ಟಿಗೆ ಭೂತ ಪಂದು ಪಂಡಿಕೊಳ್ಳಿ ಎಂಕಲೆ ನೆನಪಾಪಿನಿ ಭುಜದ ಗಟ್ಟಿ ಸೊ ಹಿರೇ ಹೊಚ್ಚಿದು ರೆಡಿ ಮಂತೊಂದುಲ್ಲ ಮುಲ್ಪ ನೆಕ್ಸ್ಟ್ ಪೂಜೆಗೆ ಗೋಡಾಪಿನ ಮಾತ ಎಂಕಲ್ನ ಅಜ್ಜೆ ರೆಡಿ ಮಲ್ತೊಂದುಲ್ಲೆರ್ ಮೇರೆ ಎಂಕಲ್ನ ದೊಡ್ಡನ ಮೆಗ್ಗೆ ಸೊ ಎಂಕಲ್ನ ಭೂತಗೆ ಪೂಜೆ ಮಲ್ಪುನು ಅಜ್ಜೆರೆ ಐಕ್ ರೆಡಿ ಮಲ್ತೊಂದುಲ್ಲೆರ್ ಒಂದಿಟ್ಟು ದಾದ ಪಂಡ ಮಸ್ತ್ ಖುಷಿ ಆಪಿನ ಪಂಡ ಭೂತದಾಗ ಫುಲ್ ಫ್ಯಾಮಿಲಿ ನಮ್ಮ ಒಟ್ಟಾದ ಒರಿ ಒಂಜೊಂಜಿ ಬೇಲೆ ಶೇರ್ ಮಲ್ತೊಂದು ಎಡ್ಡೆ ಮಲ್ತದು ಮಲ್ಪುವ ಅವು ಎಂಕಲಿಗೆ ಏತ್ ಗಮ್ಮತ್ ಆಪುಂಡು ಒಂದು ಎಂಕಲ್ನ ದೊಡ್ಡ ಪಂಡ ಎಂಕಲ್ನ ದೊಡ್ಡನ ಮೆಗ್ದಿ ಎಂಕಲ್ನ ದೊಡ್ಡ ಇಜ್ಜಿರಾರೆ ಅಂತ ತೋಜಪಾವೆ ಬೊಕ್ಕ ಫೋಟೋಡು ಸೊ ಒಂದು ಬತ್ತದ ಗುಜ್ಜದ ಗಟ್ಟಿಗೆ ಕಡೆಯವನ ಒಂದು ಮಸ್ತ್ ಟಫ್ ಪ್ರಾಸೆಸ್ ಉಂಡು ಮಸ್ತ್ ಬೋಡಾಪುಂಡು ಇಪ್ಪಂಡು ಜನಕ್ಕೆಲ್ಲ ಜಾಸ್ತಿ ಇಪ್ಪಿರ ತಂಚಾರಿರ್ಬೋದು ಒಂದು ಗುಜ್ಜದ ಗಟ್ಟಿ ಕಡೆದು ಇತ್ತ ಪತ್ತ ಒಂದು ಇಪ್ಪುನ ತೋಜಪಾವೆ ಒಂದು ಅಜ್ಜಿ ಏನು ತೋಜಾಯ್ತಾ ಅರ್ನ ಮಲ್ಲ ಮಗಲು ಆರು ಗೀತಾ ಪಂದನ್ನ ಹೋದರೆ ಎಂಕಲ್ ಪಿಟ್ಟಿ ಆಂಟಿ ಅಂದಲೇ ಇಪ್ಪ ಆರು ಸುರುಕೆ ಬಂದಿತ್ತೀರಿ ಅನ್ನೋ ಮೊಣೆ ತೋಜ ಹೊಡ್ಚವ ಅಂತ ಓಕೆ ಎತ್ತು ಶೋಕ್ ಮಾಡ್ಸಿದೀವಿ ಒಂದೊಳ್ಳೆ ನೀಟ್ ಅದು ಕ್ಲೀನ್ ಅದು ಸೊ ಒಂದು ಬತ್ತದ ಫಸ್ಟ್ ಗೊಂಜಿ ಸೆಟ್ ಬೊಕ್ಕ ನೆಕ್ಸ್ಟ್ ತಾಮ್ರದ ಎಂಕಲ್ ಪರಾತ್ ಒಂಜಿ ತಾಮ್ರದ ತೊಂದರೆ ಉಂಡು ಅವೇನು ತೋಜಪವೆ ಎಂಚ ಉಂಡು ಪಂದು ಅವೆಲ್ಲ ತೂಲೆ ಸೊ ಆಲ್ರೆಡಿ ಪನ್ಲಕ್ಕ ನಮ್ಮ ಮಸ್ತ್ ಜನ ಈ ಸಲನೇ ನಮ್ಮ ಒಂತೆ ಕಮ್ಮಿ ಜನಕ್ಕೆ ಬಂತೀನಿ ಲೈಕ್ ನೇಬರ್ಸ್ ಮತ್ತು ಮಸ್ತ್ ಒಂತೆ ಕಮ್ಮಿ ಜನಕ್ಕೆ ಬಂದಿತ್ತ ನಾರ್ಮಲ್ ಅದು ಎವ್ರಿ ಇಯರ್ ಜಾಸ್ತಿ ಪನ್ಪ ಈ ಸಲ ಎಂಕಲ್ನ ಲೇಟ್ ಆದಿತ್ತು ನಂಚಾರ ಇಕ್ಬೋದು ಮಧ್ಯೆ ಬರ್ಪಿನಿ ಬೊಕ್ಕ ಡೇ ನಾವು ಕರೆಕ್ಟ್ ತಿಕ್ಕೊಂಡಿತ್ತು ಚಂಚ ಎಂಕ ಗುಜ್ಜದ ಫೋಟೋಗೆ ಇಪ್ಪಿರಕಾಜಿ ದೇ ಪಂಡ ನಾನು ಒಂಜಿ ಲಕ್ಕನಂಗೆ ಲೇಟ್ ಆದಿತ್ತು ನಾನೊಂಜಿ ಯಾನು ಲಕ್ಕನಂಗೆ ಮುಗುಲು ಆಲ್ಮೋಸ್ಟ್ ಕಡೆದ ಆದಿತ್ತಂಡೆ ಅಂಚಾರ ಇಕ್ಬೋದು ಗುಜ್ಜದ ಒಂಜಿ ಮಿಸ್ ಆಡು ಮಸ್ತ್ ಒಂಜಿ ಏತ್ ಆಜಿಯಲ್ಲಿ ಗುಜ್ಜ ಕಟ್ತಿತ್ತರ ನಾವು ಭಾರಿ ಬಂಗದ ಬೇಲೆ ಮಸ್ತ್ ಜನ ಇತ್ತು ನಾವು ಅಂತ ಈಸಿ ಹಾಕೊಂಡು ಪೂರಗೆಲ್ಲ ಶೇರ್ ಮಲ್ತೊಂದು ಇಂಚ ಮಲ್ಪಿರತ್ತ ಅಂಚಾರ ಇರ್ಬೋದು ಎಂಕ್ ಭೂತ ಪಂಡ ಮಸ್ತ್ ಇಷ್ಟದಾಯ ಪಂಡ ಪೂರಗಲೆಗ್ಲ ಫ್ಯಾಮಿಲಿ ಪಂಡ ಇಷ್ಟ ಪೂರ ಗೆಟ್ ಟುಗೆದರ್ ಆಪಿರ ಒಲ್ಪ ಐತಿನಾಗ ಪೂರ ಮಾಮನಗಲು ಮಾಮಿನಗಲು ದೊಡಮ್ಮ ಬೊಕ್ಕ ಎಂಕಲ್ನ ಚಿಕ್ಕಿ ಬೊಕ್ಕ ದೊಡ್ಡನ ಏತ್ ಮೆಗ್ಗಿ ಅಥವಾ ಮೆಗ್ದಿ ಅಗ್ಲು ಅರ್ನ ಜೋಕುಲು ನಮ್ಮ ಇಂಚ ಮಾತ ಒಟ್ಟಾರಿರ್ಬೋದು ಒಂಜಿ ಗಮ್ಮತ್ ಆಪುಂಡು ಬೊಕ್ಕ ನಾನೊಂಜಿ ಪಂಡ ವರ್ಕ್ ಶೇರ್ ಮಲ್ತೊಂದು ಮಲ್ಪುನು ಪೂರಾಗೆಲ್ಲ ಹೆಲ್ಪ್ ಮಲ್ಪೆರು ಮೇನ್ಲಿ ಬೊಕ್ಕ ಯಾನು ಒಂಜಿ ಪನೋಡು ಪಂದಣ ಪೂರಗಲೆಗ್ಲ ಪೊಂಜೋನಗಲಿಗೆ ಹ್ಯಾಟ್ಸ್ ಆಫ್ ಇತ್ತೆ ಅಂಡ ಓಕೆ ಫೈನ್ ಪೂರಗಲೆಗ್ಲ ಪ್ರಾಪರ್ ಅದು ಎಂಡ್ಗೂ ಫುಡ್ ತಿಕ್ಕೊಂಡು ಎಂಗೆಲ್ಲ ಗೊತ್ತಿಪ್ಪು ಏತೇತು ಬೋರ್ಡ್ ಪಂದು ಬಟ್ ಅದಾಗದ ಕಾಲಡ್ ಮತ್ತು ಏತ್ ಪಂಡ ಕೋರಿ ಹಣ ಆಗಲ್ ಇಡೀ ದಿನ ಅಂಟಿಲ್ ಮಲ್ತ ಆಗಲೇ ಪಾಪ ದಾಲೆಲ್ಲ ತಿಕ್ಕೊಂಡಿತ್ತಜೆ ಸೊ ಇತ್ತೆ ಎಂಕಲ್ ಮೇಕ್ ಶೋರ್ ಮಲ್ಪ ಪೂರಗಲೆಲ್ಲ ತಿಕ್ಕೊಡ್ತಂದು ಒಂದೇನ ಕಸಿನ್ ಪ್ರಜ್ವಲ್ ಬಂದು ಐಗೆ ಅನ್ಪಂದಿತ್ತು ಯೂಟ್ಯೂಬ್ ಫೇಮಸ್ ಮಲ್ಪ ಬಂದು ಆಯ್ತು ತೋಜಪಾವೆ ಬೊಕ್ಕ ನೆಕ್ಸ್ಟ್ ಬರ್ತದ ಒಂದು ನೆನೆ ಕಾಲ್ ಮನ್ಪಿರತ್ತ ಅವು ರೆಡಿ ಉಂಡು ನೆಕ್ಸ್ಟ್ ಒಂದು ಮುಲ್ಪ ಭೂತಗ ಎದುರುಗು ಪೂಜೆಗೆ ಹೋಮ ಮಲ್ಪರಿಗೆ ಅವು ಚಕ್ಕೆ ಮಲ್ತೊಂದಿಪ್ಪನು ಕೋರಿ ಮಾತ ನಮ್ಮ ಕ್ಲೀನ್ ಮಲ್ತದ ಬಿಡ್ತಾ ಒಂದು ಏನು ಪಂಡತ ಎಂಕಲ್ನ ಓಲ್ಡ್ ಕಾಲದ ತಾಮ್ರದ ತೊಂದರೆ ಏನು ಪನೊಂದಿತ್ತು ವೀಡಿಯೋ ಪಂಡ ಕಳ್ಳೇರು ಬರುವಿರಪ್ಪ ಅವಿತ್ತು ಎಂಕಲೆಲ್ಲ ಅಡಿಜ್ಜಾವ ಎಂಕಲ್ ಬೇತೆದಿತ್ತ ಓಕೆ ಸೊ ರಡ್ಡು ತೊಂದರು ಗಟ್ಟಿ ರೆಡಿ ಮಲ್ದಿದ್ದೀರ ಒಂದು ಐಕ್ ಬೊಣ್ಣೆ ಪೂಜೆದಿಂದ ಆಯ್ತು ನಾವು ಮಸ್ತ್ ಮಜ್ಜಿ ದಿಕ್ಕಂದ ಹಾಳಾಪುಣದ ದಿಕ್ಕಿರ ಮತ್ತು ಅಂಚ ಒಂದು ಫುಲ್ ಕ್ರೆಡಿಟ್ ಗೋಸ್ಟ್ ಆ್ಯಂಡ್ ಪ್ರಜ್ವಲ್ ಎಂಕಲ್ ಪ್ರಜ್ಜು ಬಂದ್ಲೆಪ್ಪುನು ಫುಲ್ ಕ್ರೆಡಿಟ್ ಗೋಸ್ಟ್ ಪ್ರಜ್ವಲ್ ಶೆಟ್ಟಿ ಒಂದು ತಾರೈಪಿರಿ ಒಂದು ಇಪ್ಪುನ ಎಂಕಲ್ನ ಚಿಕ್ಕಿ ನೆಕ್ಸ್ಟ್ ಬರ್ತದ ನೆಕ್ಸ್ಟ್ ವರ್ಕ್ ಏನು ಪಂಡ ಒಂಜೊಂಜಿ ಒರಿಯೊರಿಯನ್ನು ಅಡುಗೆ ಇಪ್ಪೋದು ವೀಡಿಯೋ ಮಲ್ತದ್ದು ಪಾಡ್ತೀನಿ ಒಂದು ಎಂಕಲ್ನ ಒನ್ ಆ್ಯಂಡ್ ಓನ್ಲಿ ಅಣ್ಣೆ ಎಂಕಲೆ ಮಾತೆಗಲಿಲ್ಲ ಒರಿ ಅಣ್ಣೆ ಇಪ್ಪುನು
ಭೂತದ ದೇವೇರನ ದೈವ ಎಂಕಲ್ನ ವರ್ತೆ ಬೊಕ್ಕ ಪಂಜುರ್ಲಿ ದೇವೇರ ಕ್ಲೀನಿಂಗ್ ಮತ್ತು ಒಂದು ಗೆತನಿ ನನ್ನೆ ಪಿದೈ ಪತ್ತೊಂಬರ್ಪು ಜಂಕ್ಲ ಉಳ್ಳಾಡಿ ಕ್ಲೀನ್ ಮಲ್ಪುನು ದೇವೆರೇನು ಒಂದು ಮಲ್ಲ ಇರೆ ತಿಕ್ಕಿ ನಿಂಕ್ಯಾನ ಐತ ವೀಡಿಯೋ ಮಂತೊಂದು ಇಪ್ಪುನು ಬಿಗ್ಗೆಸ್ಟ್ ಇರೆ ಆಗಿನ ಮಸ್ತ್ ಎಡ್ಡೆ ಇತ್ತು ನಾವು ಅವು ಎಂಕಲ ದೊಡ್ಡನ ಪಂಡಿತ ದೊಡ್ಡ ತೋಜಪೆತರ್ನ ಮಗಲ್ ಶ್ಯಾಮಲ ಪಂದ್ ಒಂದಿತ್ತೆ ಅಲ್ಪ ಪೂಜೆಗೆ ಅವು ವೀಡಿಯೋಲ ತೋಜಪವೆ ಹೋಮ ಅಲ್ಪ ಹೋಮ ಪಾಡ್ದಿರತ್ತ ಐಕ್ ಕ್ಲೀನ್ ಮಾಡ್ತದೆ ಚಕ್ಕೆ ರೆಡಿ ಮಾಡ್ತೀನಿ ಅವು ಏನಿತ್ತ ಚಕ್ಕೆ ಧೂಪದ ಚಕ್ಕೆ ಅಂದು ಅವೇ ಆವಡ ಐಕ್ ಒಂದು ನೆಕ್ಸ್ಟ್ ಕೋರಿ ಕುತ್ಪನಾಗ ಓಕುಳಿ ಕೊರ್ಪಿರತ್ತ ಐಕ್ ಅಜ್ಜಿರು ಪಾಳೆ ರೆಡಿ ಮಾಡ್ತಂದಿಪ್ಪುನು ಒಂದು ಸೆಕ್ಷನ್ ಪೂರ ಮೇರೆಗ್ ಇತ್ತೆ ಅವು ಏತ್ ಟೈಮ್ ಗೊತ್ತು ಚೆಂಗೆ 45 ಮಿನಿಟ್ಸ್ ಇಪ್ಪೋಡು ಗಟ್ಟಿ ಬೇಯ್ತದ ರೆಡಿ ನಮ್ಮಲ್ಲಿ ಎತ್ತಿರು ಬಲ್ಲ ಬಲ್ಲ ವೀಡಿಯೋ ಮನ್ಪುರ ಬಂದು ಸೊ ಗಟ್ಟಿ ರೆಡಿ ಆದಿತ್ತನ ಎರೆಗೆ ಮತ್ತು ಒಂದು ಗುಜ್ಜದ ಗಟ್ಟಿ ಫೇವ್ರೇಟ್ ಬಂದು ಕಮೆಂಟ್ ಸೆಕ್ಷನ್ ಪಲ್ಲೆ ನೆಕ್ಸ್ಟ್ ಬರ್ತದೆ ಕೋರಿ ಕುತ್ತಿನ ಯಾವುದು ತಂಜಾರಿ ಸುರುಕೆ ಅಂಕಲ ಮಾಮ ಕೋರಿಗೊಣದಿತ್ತೀರ ಒಂದು ಟೈಸನ್ ಕೋರಿ ಕಟ್ಟಿ ಎಲ್ಲೋ ಇಪ್ಪುನತ ಅವು ಕೋರಿ ಒಂದು ಮಲ್ತೊಂದು ಇಪ್ಪುನ ಎಂಕಲ್ನ ಅಮ್ಮ ಆರು ಶೀಸ್ ಕುಕ್ಕಿಂಗ್ ಸ್ಪೆಷಲಿಸ್ಟ್ ಬಂದು ಬನ್ನೋಲಿ ಎಡ್ಡೆ ಮಲ್ಪೇರು ಅಡ್ಡಿಲ್ಲ ನೆಕ್ಸ್ಟ್ ದೊಡ್ಡಂತ ತೋಜಪವೆ ಪಂಡತ ಮೇರೆಂಕಲ್ನ ದೊಡ್ಡ ಆರು 2018 ತೀರ್ತೀನಿ ಹಿಂಗೆ ಮಸ್ತ್ ಮಿಸ್ ಮಲ್ಪಾರೆ ಎಂದ ಪಂಡ ಇತ್ತೆ ಮೀನು ಇತ್ತದಂಡ ಫುಲ್ ಇಡೀ ಇಲ್ಲ ತಿರ್ಗೊಂಡು ಬೇಗ ಕಾಂಡೆಲ್ಲ ಹಾಕೋದು ಪೂರೆಲ್ಲ ಕರೆಕ್ಟ್ ಉಂಡತೂದು ದೇಪಂಡ ಭೂತದಾನಿ ಮಸ್ತ್ ಮತ್ತು ಬೇಲೆ ಇಪ್ಪುಣತ್ತ ಅಲ್ಪ ತಾರೆ ಉಡಿಪಿರಿ ಇಪ್ಪುಣ ಎಂಕಲೆಗೆ ನಾಗನಲ್ಪ ಅವನಲ್ಪ ಅವು ಮಸ್ತ್ ಮತ್ತು ಬೇಲೆ ಉಂಡು ಅವು ಮಾತು ನೆನಪು ಮಾಡ್ತದೆ ಪೂರ ಮಲ್ತು ನಿಂತೀರ ಸೊ ವಿ ಡೆಫಿನೆಟ್ಲಿ ಮಿಸ್ ದೊಡ್ಡ ನೆಕ್ಸ್ಟ್ ಅಮ್ಮ ಒಂದು ಮಸಾಲ ಮತ್ತು ಪಾಡ್ದು ಒಂದು ಸುಕ್ಕದಲಕ ಮಲ್ದಿನಿ ತರೆದ ಪೂ ಪಾಡ್ದು ತುಲೆ ಒಂದು ತುಯೆ ತೋಚುಂದುಂಡು ಬೊಕ್ಕ ಟೇಸ್ಟ್ ಎಲ್ಲ ಆಸಮ್ ಆದಿತ್ತು ಬೊಕ್ಕ ಮುಲ್ಪ ಏನು ಅನ್ಪಂಡು ಪೂರ ಫಸ್ಟಿಗೆ ಕಲಡದ ಚೀರ ತಾರೈ ಪಾಡ್ದು ನೆಕ್ಸ್ಟು ಒಂದೇ ಮಿಕ್ಸ್ ಕೊರ್ದು ಬೇರೆಗೆ ಬಿಡ್ತೀನಿ ನೆಕ್ಸ್ಟ್ ಆ್ಯಸ್ ಯೂಶ್ವಲ್ ಎಂಕಲ್ಲ ಡೈಲಿ ಭಜನೆ ಮಲ್ಪ ಜೋಕುಲು ಮಾತ ಒಟ್ಟಾದ ಭಜನೆ ಮಲ್ದಿನಿ ಬೈಯಾಗ ಬೋಲ್ಪುರಿ ಇಪ್ಪರತ್ತ ಅಂತೆ ಪಂಡ ಆಜಿ ಕಂಡ್ರೆ ಬೊಕ್ಕ ಅದಕ್ಕೆ ಇತ್ತೆ ಕತ್ತಲೆ ಒಂತೆ ಲೇಟ್ ಆಪುನ ತಂಚರಿ ಪುದು ಅಂತೆ ಬೊಲ್ಪುಂಡು ನೆಕ್ಸ್ಟ್ ಬರ್ತದೆ ಒಂದು ಸೆಕ್ಷನ್ ಕೋರಿ ಸರಿ ಮಲ್ಪುನ ಸೆಕ್ಷನ್ ಒಂದು ದೇವೇರಿಗೆ ಕೂತಿನ ಕೋರಿನ ಸರಿ ಮಲ್ತೊಂದಿತ್ತೀರ ಒಂಬೈತೆ ಸೆಕೆಂಡ್ PUC ಪ್ರಜ್ವಲ್ ಶೆಡಿ ಸೊ ಮಾತಾಗೆಲ್ಲ ಸೇರ್ತು ಎಡ್ಡೆ ಮಲ್ತದ ಕ್ಲೀನ್ ಮಲ್ತಂದ್ರೆ ಒಂದು ಎಂಕಲ್ಲ ಮಾಮ ಪಾಪರಿ ಕಾರ್ಗೆ ಗಾಯ ಆದಿತ್ತಂಡು ಆರಿಗೆ ದಾದವ ತಾಗದು ಮಸ್ತ್ ಪ್ರಾಬ್ಲಮ್ ಆದಿತ್ತು ಒಂದು ಸುಕೇಶ್ ಬಂದು ಎಂಕಲ್ನ ಬದೀತಿಲ್ಲ ದಾಯ ಸೊ ಒಂದು ಎಂಕಲ್ನ ವೆರಿ ವೆರಿ ಹಾರ್ಡ್ ವರ್ಕಿಂಗ್ ಮಾಮ ಅವು ಎನ್ನ ಕಸಿನ್ಸ್ ನಾನೊಂದು ರೆಡ್ ಶರ್ಟ್ ಮನೀಶ್ ಆಯ್ತು 10th ಕಂಪ್ಲೀಟ್ ಅಂದಾಯನ ಒಂದು ಎಂಕಲ್ನ ಲೈಕ್ ಇಲ್ಲ ಕೈತಲ್ಲಿ ಜಸ್ಟ್ ಏನು ಕ್ಯಾಪ್ಚರ್ ಮಲ್ಪರಿ ತೋಜ ಗ್ರೀನ್ ಎಡ್ ಮಸ್ತ್ ಶೋಕ್ ತೋಜಂದಿತ್ತು ನಂಚ ಇರ್ಬೋದು ಒಂದು ಆಚೆ ಗಂಟೆ ಬೊಕ್ಕನೆ ಅಂದು ಬೊಕ್ಕ ಒಂದಾಯಿ ಬೊಕ್ಕ ಎಂಕಲ್ ಪಂಡ ಪೂಜೆಗೆ ಪೋಯ ನೆಕ್ಸ್ಟ್ ಬರ್ತದೆ ಕುಡೊಂಜಿ ಕಸಿನ್ ತುಷಾರ್ ಪಂದ ಒಂಬೆ ಮೋಸ್ಟ್ ಏನೋ ಅನ್ಪಿನಿ ಮೆಚ್ಯೂರ್ಡ್ ಪರ್ಸನ್ ಐ ಹ್ಯಾವ್ ಸೀನ್ ಪಂಡ ಆಯನ ಏಜ್ಡ್ ಮೊಗಲ್ ಪುರ ಒಂಜೆ ಏಜ್ ನಿಯರ್ ಬೈ ಓಕೆ ಬಟ್ ಸ್ಟಿಲ್ ಆಯನ ಮೆಚ್ಯೂರಿಟಿ ಬರ್ತದೆ ಜೋಕುಲು ಡಿಫ್ರೆಂಟ್ ಇಪ್ಪೇರ ಸೊ ಎಂಕಾಯಿ ಪಂಡ ಹೊಂತೆ ಮೋಸ್ಟ್ ಫೇವ್ರೇಟ್ ಅಂದೆ ಪನೋಲಿ ಇರೆಗ್ ಪ್ರಾಣಿ ಹಿಂಸೆ ಮತ್ತು ಬಂಗ ಹಾಪುಂಡು ಪ್ಲೀಸ್ ಆಗಲಿ ಒಂದು ವೀಡಿಯೋನ ಸ್ಕಿಪ್ ಮಲ್ಪಲೆ ನೆಕ್ಸ್ಟ್ ಕೋರಿ ಸರಿ ಮಲ್ತದ ಬೊಕ್ಕ ಅವೇನು ಗೊತ್ತುಂಡತ ನಿಗಲಿಗೆ ಅವೇನು ಪೊತ್ತದ ಬೊಕ್ಕ ಕೂಡ ಕ್ಲೀನ್ ಮಲ್ಪೇರು ತೂಪಾಡ್ದು ಮುಲ್ಪ ಒಲಿಕ್ ತೂಪಾಡ್ದು ಒಂದು ಪಂಡ ಕ್ವಿಕ್ ಬೊಕ್ಕ ಈಸಿ ಮೆಥಡ್ ಹಾಪುಣತ ಅಂಚ ಇರ್ಬೋದು ಮಾತ್ರ ಕೈ ಮಾತ್ರ ಜಾಗ್ರತೆ ಇಪ್ಪೋಡು ಎಲ್ಲ ಹೊರ ಮಲ್ತೊಂದಿತ್ತೆ ಅದಾಗ ಇತ್ತೆ ಕಮ್ಮಿ ಊರ್ದ ಕೋರಿ ಮಾತಾಗಲಿಲ್ಲ ಗೊತ್ತುನಾಯ್ತಾ ಟೇಸ್ಟೇ ಬೇತೆ ಫಾರಮ್ದ ಕೋರಿ ಆತು ಎಡ್ಡೆ ಹಾಪುಜಿ ಬೊಕ್ಕ ಅವೇ ಹೆಲ್ತ್ಗ್ಲದಲ್ಲ ಆತು ಎಡ್ಡೆ ತಾಂಡ ಏನು ಮಲ್ಪುನಿತ್ತೆ ಫುಲ್ ಅವೇ ಟ್ರೆಂಡ್ ಆತನತ ಫಾರಮ್ದ ಕೋರಿ
ಎಂಕ್ ಉರ್ದ ಕೊರಿ ಇಷ್ಟ ಆಪುಂಡು ಫಾರಮ್ದ ಕೊರಿ ದಾಲ ಆತೆಗಾತೆ ಎಂಕುಲು ಪಂಡ್ಲೆ ಎಂಕ್ ಎರೆಗ್ ಬಂತ ಫಾರಮ್ದ ಕೊರಿ ಇಷ್ಟ ಆಪುಂಡು ಎರೆಗ್ ಬಂತ ಉರ್ದ ಕೊರಿ ಇಷ್ಟ ಆಪುಂಡು ಪಂದ್. ಒಮ್ಮೆ ಪಾಪ ಬೇಲೆ ಮಲ್ತದು ಫುಲ್ ಟಯರ್ಡ್ ಆತೆ ಬಾರಿ ಬಂಗಡ್ಬೋದು ಫುಲ್ಲು ದಿನ ಬೇಲೆಗ್. ನೆಕ್ಸ್ಟ್ ಇತ್ತೆ ಪೂಜೆ ಸ್ಟಾರ್ಟ್ ಆದಿತ್ತಲ್ಲ ಒಂದು ಯಾನು ಪೂಜೆದ ಎಂಡಿಂಗ್ ಗೆತ್ತೆ ಪುಡ ಈ ನಾನು ಪಂಡ ಮಿಡಲ್ಡ್ ಎನ್ನ ಫೋನ್ದ ಬ್ಯಾಟ್ರಿ ಖಾಲಿ ಆದಿತ್ತಲ್ಲ ಅಂಚೆರ್ ಇರ್ಬೋದು ಮೇ ಬಿ ಆ ವಿಡಿಯೋ ಮಿಸ್ ಆದಿತ್ತು ನಾಂದು. ಓಕೆ ಒಂದು ಫೈನಲ್ ಎಂಕಲ್ನ ಪೂಜೆ ಆಯ್ಬೊಕ್ಕ ಗೀದಿನಿ ಒಂದೆನ್ನ ಅಕ್ಕನ ಮಗ್ಗೆ ಜಿಯಾನ್ ಅವು ಮಾಮನ ಮಗಲ ಅವು ಅಣ್ಣನ ಬಾಲೆ ತೊಲೆ ಒಂದು ಎಂಕಲ್ ಪಂಡ ಫೈನಲ್ ಆದ ಎಂಚ ರೆಡಿ ಮಲ್ದಿರ್ ಪಂದ್ ಮೇನ್ಲಿ ಅಣ್ಣೆ ಹೆಲ್ಪ್ ಮಲ್ಪಿ ಬೊಕ್ಕ ನೆಕ್ಸ್ಟ್ ಪೂರ ಮಂದಿನ ಅಜ್ಜೆರ್ ಯಾನ್ ಪಂಡದ ಅವೇ ಎದುರುಡು ಕಿಂಜ ಹೋಮದ ಲಕ್ಕ ಮಲ್ಪೆರ್ ಇಂಚ ದೀದ್ ಚಕ್ಕೆದ ಅವೇ ಧೂಪದ ಅವೇ ಒಂದು ಆವಡ್ಗೆ ಆಯ್ಕೆ ಧೂಪದ ಚಕ್ಕೆನೆ ಆವಡು ಅಣ್ಣೆದುಲೆ ಸ್ಮೈಲ್ ಮಾಡ್ತಂದಲ್ಲಿ ಫುಲ್. ಸೊ ಒಂದು ಎಂಕಲ್ಲ ಅಮ್ಮ ಪಾಪರಿಗೆ ಮಸ್ತ್ ಟಯರ್ಡ್ ಆದಿತ್ತು ಫುಲ್ ಬೇಗ ಕಾಂಡೆಲ್ಲ ಕರೀತಿರು ಮಾತಗಲಿಗ್ಲ ಪಂಡ ಗೊತ್ತುನತ ಮಸ್ತ್ ಬೇಲೆ ಇಪ್ಪುನ ಆ ದಿನ ಬೊಕ್ಕ ಜೋಕುಲು ಮತ್ತು ಒಂದೊಂದು ಸೈಡ್ ಹುಡ್ಕೋದು ಗಮ್ಮತ್ತು ಮಲ್ತೊಂಡಿರ್ತೀರು ಪೂರಾಗೆಲ್ಲ ಪೂಜೆಗೆ ರೆಡಿ ಆಗಿತ್ತೇನೆ ಅಟಿಲ್ ಪೂರ ರೆಡಿ ಇತ್ತೇನೆ. ನೆಕ್ಸ್ಟ್ ಮಾತಾಗಲ್ಲ ನಮ್ಮ ಪೂಜೆಗೆ ಬೇಕು ಮಲ್ದಿನಿ ಏನೇರು ಮತ್ತು ಒಂದು ವೀಡಿಯೋ ತೋದು ನಿಗಲಿಲ್ಲದ ಫಂಕ್ಷನ್ಸ್ ಇಂಚ ಭೂತ ಬೊಕ್ಕ ದೂರಡಿತ್ತಿನಾಗ ನೆಕ್ಸ್ಟ್ ಇಯರ್ ಬರೋಡು ಬಂದು ಪ್ಲ್ಯಾನ್ ಮಲ್ತಾರೆ ಮಾತು ಎಂಕ್ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಒಂದು ವೀಡಿಯೋ ನಿಗಲಿಗೆ ತೋದು ಇಷ್ಟ ಆದಿತ್ತನ್ನ ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತಾಗಲಿಗೆಲ್ಲ ಶೇರ್ ಮಲ್ಪಲೆ ಬೊಕ್ಕ ಹೆಂಗೆ ಪನ್ಲೆ ನಿಗಲಿಗೆ ಒಂಚಿನ ಟೈಪ್ದ ವೀಡಿಯೋ ಇಷ್ಟ ಆಪುಂಡು ಪಂದ್. ಸೊ ಟ್ರೈ ಮಲ್ಪೆ ಪ್ಲ್ಯಾನ್ ಉಂಡು ಅಂಡದಾದ ಮಲ್ಪೊಂದು ಟೈಮ್ ತಿಕ್ಕು ಜ್ವರ ರಂಚಾಯಿರಪೋದು. ಒಂಜೊಂಜಿ ಸೈಡ್ ಒಂಜೊಂಜಿ ಲಕ್ಕ ಒಂದು ಮಲ್ಪೆರು ಕೆಲವೇರು ನಮ್ಮ ಭೂತ ಪನ್ಪ ಕೆಲವೇರು ತಂಬಿಲ ಪನ್ಪೆರು ಹೆಂಗೆ ಗೊತ್ತುಜಿ ಬೇತೆ ಸೈಡ್ ದಾದ ಪನ್ಪೆರು ಬಂದು ನಮ್ಮ ಪಂಡ ಇಂಕಲ್ಲ ಉಡುಪಿ ಸೈಡ್ ಲೈಕ್ ಪೂರಗಲ್ ನೈಸ್ ಇಂಕಲ್ಲ ತುಳು ಡಿಫ್ರೆಂಟ್ ಇಪ್ಪುಂಡು ಮ್ಯಾಂಗ್ಳೂರು ತುಳು ಡಿಫ್ರೆಂಟ್ ಇಪ್ಪುಂಡು ಬೊಕ್ಕ ಸಿಟಿ ಟೊಂಜಿ ತುಳು ಇಪ್ಪುಂಡು ಅಂಚ ಮಾತ. ಸೊ ಮುಲ್ಪ ಎಂಕಲಿತ್ತು ಪೂಜೆ ಆದ ಮಾತಗಲಿಗ್ಲ ಆರತಿ ಒಂದು ಕೊರೊಂದುಲ್ಲೇರ ನಮ್ಮ ಮಾತಗಲ ಕೈ ಮುಗಿದು ದೇವಿರಡ ನಟ್ಟೊಂದು ಮಿಸಲ್ ಪಾಡ್ದು ಮಾತಗಲ್ ಬತ್ತಿನಗಲು ನಾವು ಮತ್ತು ವೀಡಿಯೋಗೆ ಏದಿಜಿ. ಸೊ ಒಂದು ಮಿಸಲ್ ಪಾಡ್ದಿನ ಪಂಡ ರೈತನಗಲ ಮಿಸಲ್ ಪಾಡ್ದು ನಮ್ಮ ಕೈ ಮುಗಿದು ಬೇರೆ ಮುಕ್ಕೊಡ್ದು ಬೊಕ್ಕ ಇಲ್ಲದಾಗಲು ಮಿಸಲ್ದಿರೋ ಒಂದು ಪತ ಅಂಚ ಒಂದು ಫೈನಲ್ ಪ್ರಾಡಕ್ಟ್ ಬೊಕ್ಕ ಹಿಂಗೆ ವೀಡಿಯೋ ಮಲ್ಪೆರೆಗೆ ಆಜಿ ಪಂಡ ಹಿಂಗೆ ವರ್ಕ್ ಮಲ್ಪೆರೆಗ್ಲ ಇತ್ತು ನಂಚೆ ಇರ್ಬೋದು ಏತಾಪುಣ ಅದು ಬೆಸ್ಟ್ ಮಲ್ದೆ ಒಂದು ಅಂಜೋನಗಲ ಅಟಿಲ್ ಮಲ್ಪೆರೆ ಮಲ್ಪೆರೆ ಅಂಚ ನಾ ಒಂದು ದೊಡ್ಡ ಮಲ್ದಿನಿ ಮಸ್ತ್ ಎಡ್ಡೆ ಇಪ್ಪುಂಡು ಟೇಸ್ಟ್. ಸೊ ಹೆಂಗೆ ಏತಾಪುಂಡು ಅದು ಕ್ಯಾಪ್ಚರ್ ಮಲ್ಪೆರೆಗೆ ಟ್ರೈ ಮಲ್ದೆ. ಪ್ಲೀಸ್ ಆ್ಯಸ್ ಆಲ್ವೇಸ್ ಮಾತಾಗಲ್ಲ ಒಂದು ವೀಡಿಯೋನು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ನಿಗಲಿಗೆ ನನ್ನಲ್ಲ ಇಂಚಿನ ಮಸ್ತ್ ವೀಡಿಯೋ ತೋಡ್ ಬಂದಾಂಡ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ವಿಡಿಯೋ. ಟೇಕ್ ಕೇರ್. ಬೈ ಬಾಯ್. ಲವ್ ಯು ಆಲ್.